ಒಂಜಿ ಅಂಜಲ್ ಮೀನು ಸ್ಪೆಷಲ್ ತವಾ ಫ್ರೈ ಮಲ್ಪುಗ ಬಾರಿ ಒಂಜಿ ರುಚಿ ಆಪುಂಡು ತುಲೆ ನೆನಿತ್ತೆ ಕ್ಲೀನ್ ಮಲ್ದೆ ತೊನ್ಗ ತುಲೆ ಒಂಜಿ ಫುಲ್ ಕ್ಲೀನ್ ಆಪುಂಡು ಇಂಚ ಮಂಡ್ಯದಲ್ಪ ಇಂಚ ಪಸದು ಇಂಚ ಒಯ್ತುಂಡ ತುಲೆ ತುಲೆ ಎಲ್ಲೆಲ್ಲೆ ಕಟ್ ಮಾರ್ಕ್ ಪಾಡ್ದು ಗೆ ತಂದಾಂಡು ಇತ್ತೆ ನಮ್ಮ ಮಸಾಲೆಗೆ ಎಪ್ಪುಗ ನಾನು ಒಂಜಿ ಎಲ್ಲೆ ನೀರುಳ್ಳಿ ಬೊಕೊಂಜಿ 5 ಎಸಲ್ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಒಂತೆ ಬೇರ್ ಸೊಪ್ಪು ಒಂಜಿ ಗೆಲ್ಲದ ಅತಿ ಯಾವು ಬೊಕೊಂಜಿ ಎಲ್ಲೆ ಚಮಚ ಮಂಜಲ್ದ ಪೊಡಿ ಬೊಕ್ಕ ಖಾರ ನಿಗಲೆ ಏತು ಬೋಡ ಆತಿ ತೂದು ಮುಂಚಿದ ಪೊಡಿ ಯಾನೊಂಜಿ ಕಿಂಜ ಚಮಚಡು 3 ಚಮಚ ಪಾಡುವೆ ಬೊಕ್ಕ 10 ಕಾಳುದಾತು ಎಡ್ಡೆ ಮುಂಚಿ ಪುಳಿ ಒಂಜಿ ಲಿಂಬೆ ಗಾತ್ರದಾತು ಪುಳಿ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಇತ್ತೆ ಒಂದೇ ಕೊಂತೆ ನೀರು ಪಾಡ್ದು ದಪ್ಪ ಪೇಸ್ಟ್ ಮಲ್ತು ಪತ್ತೊಂದು ಬರ್ಕ ತುಲೆ ಮಸಾಲ ಸಣ್ಣ ಕಡೆದು ಕನತ ಮಸ್ತ್ ತೆಲುಪ್ ಮಲ್ಪೊರ್ಚಿ ಇದು ದಪ್ಪ ಪೊಡಿತೆ ಮೀನಿಗೆ ಮ್ಯಾರಿನೇಟ್ ಮಲ್ಪುಗ ರೆಡಿ ಆಂಡ್ ಪೂಜಿದು ಒಂದೇನಿತ್ತೆ ನಮ್ಮ ಒಂಜಿ ಅರ್ಧ ಇಜ್ಜಿನ 1 ಗಂಟೆ ದೀದು ಬೊಕ್ಕ ಫ್ರೈ ಮಲ್ತದೆ ತೊನ್ಗ ಇತ್ತೆ ನಮ್ಮ ಒಂಜಿ ಚಮಚದಾತು ತಾರದೆಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಚಮಚದಾತು ಪಾಡ್ಲಿ ಇತ್ತೆಯನ್ನು ಒಂಜಿ ರಡ್ಡಿಗೆಲ್ಲಿ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಬೊಕ್ಕ ಪಾಡ್ದಿತ್ತೆ ಮ್ಯಾರಿನೇಟ್ ಮಲ್ದೀತಿನ ಮೀನು ಪಾಡ್ದು ಫ್ರೈ ಮಲ್ತದೆ ತೊನ್ಗ ಒಂದಿತ್ತೆ ಮೀಡಿಯಂ ಫ್ಲೇಮ್ಡ್ ಮೀನು ಫ್ರೈ ಆವಡ್ ಒಂದೇನಮ್ಮ ತಿರ್ಗದ್ ಪಾಡ್ಗ ತುಲೆ ಒಂದು 2 ಸೈಡ್ಲ ಲಾಯ್ಕ್ ಫ್ರೈ ಆವಡ್ ತುಲೆ ಒಂದಿತ್ತೆ ರೆಡಿ ಆ್ಯಂಡ್ 2 ಸೈಡ್ಲ ಲಾಯ್ಕ್ ಮಲ್ತು ಫ್ರೈ ಮಲ್ತುಗೆ ತೊಂದ್ಲೆ ಒಂದೇನಿತ್ತೆ ಸರ್ವ್ ಮಲ್ತದೆ ತೊನ್ಗ ಆ್ಯಂಡ್ ಮಸ್ತ್ ರುಚಿ ಆಪುಂಡು ನಿಗಲ ಈ ರೆಸಿಪಿ ಟ್ರೈ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ವಿಡಿಯೋ ಗೊಂಜಿ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ತಿಂಕ್ ಸಪೋರ್ಟ್ ಮಲ್ಪ್ಲೆ ಯಾನ್ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂನಿಕ್ ನಿಗಲೆ ಮಾತೆನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು